ಹಾಯ್ ಇತ್ತೆಯಾನೆ ಇಲ್ಲದ್ದು ಪಿದಳೊಂದುಲ್ಲೆ ಮಟ್ಟಕ್ಕೆ ಪೋರೆ ಉಂಡು ಮಟ್ಟಕ್ಕೆ ಪೋದು ವೀಡಿಯೋ ಮಲ್ಪೆ ನಾನು ಮಟ್ಟದ ತೋಟದ ಐಟ ಎಂಕುಲು ಪೋಂದಿಲ್ಲ ಎಂಕಲ ಶಾರ್ಟ್ ಕಟ್ ತಾದಿ ಉಂದು ದುಂಬು ಇಂಕುಲು ಒಂದೇ ತಾದಿಡು ಪೇರು ಪಸಂದ್ ಪೂರ ಪೋಂದಿತ್ತೀನಿ ಅದನ್ನೆಟ ಈ ತಗೆಲ ರಸ್ತೆ ಇತ್ತುಜಿ ತೋಟದ ಲೆಕ್ಕ ಸಪೂರ ಒಂಜಿ ವರ್ಕುದ ಲೆಕ್ಕ ಇತ್ತಂಡೆ ಪೋಡ್ತು ಕತ್ತಲೆ ತೋಜೊಂದಿತ್ತೀನಿ ಪೋಡ್ತು ಮಟ್ಟಕ್ಕೆ ಪೇರು ಪಸಂದ್ ಪೋಂದಿತ್ತೀನಿ ಇಂಕುಲು ದುಂಬು ನೆಟ್ಟೆ ದುಂಬು ಮಟ್ಟುಟ್ಲ ಪೂರ ಪೆತ್ತಲೇನು ಸಾಂಕೊಂಡಿತ್ತೆರು ಇತ್ತೆ ಜಾಸ್ತಿ ಅದು ಇಡೆಗೆ ಬರ್ಪುಜೆರು ನಿಡ್ದು ದುಂಬು ದೇತಿನ ಸೌಮಿಲ್ ಪೂರ ಇಪ್ಪನಗ ಮೂಲ್ ಜಾಸ್ತಿ ಅದು ಇತ್ತೆರು ಮುಲ್ತ ಒಂಜಿ ಪ್ರಸಾದ ಮಸ್ತ್ ಫೇಮಸ್ ಮಟ್ಟೋಟ್ ಕೂರ್ನೆ ಪ್ರಸಾದ ಎಂಟ್ರೆನ್ಸ್ ಅಂಚಾದ ಎಂಕುಲ್ ಬತ್ತೆ ಅನ್ನಿಟ್ಟೆ ರೆಡ್ ಉಗ್ಗೆಲುಂಡು ಒಂಜಿ ಮೂಲು ಎಂಕುಲು ಮೂಲೆ ಕಿನ್ನಿಡ್ದಿಂಚಿ ಬರೊಂದು ಪೋಂದಿತ್ತ ಎಂಕುಲು ಪೇರು ಪತ್ತೊಂಬರ್ಪಿನಿ ಇಡೆಗ್ ಒಂದು ಬಸ್ ಉಂತುನ ಹಾಗೆಲ್ಲ ಬಸ್ ಇತ್ತಂಡೆ ಮಠದ ಒಂದು ಮಠದ ಉಲ್ಲೈ ಪೋಪಿನ ಎಂಟ್ರೆನ್ಸ್ ನೆಟೆ ಕುಡೊಂಜಿ ಉಗ್ಗೆಲ್ ಪೂರ ಉಂಡು ಮಸ್ತ್ ಪೊರ್ಲುಂಡು ಮಠ ಒಂದುಲ್ಲ ಅಂಡ್ ಇತ್ತೆ ಜಾಸ್ತಿ ಅದು ಬರ್ಪೂಜೆರ್ ನೆಟೆ ಪ್ರಸಾದ ಪೂರ ದುಂಬು ಇಲ್ಪ ದೀವೊಂದಿತ್ತೆರ್ ಎಂಕುಲು ಪೋದು ಪತ್ತೊಂಬರ್ರೆ ಇತ್ತೀನಿ ಒಂದು ಫ್ರಂಟ್ ಗೇಟ್ ಇಡ್ತು ಉಂಡ ಇಂಚ ತೋಜುಂಡು ಅಲ್ಪ ಮಾತ್ರ ಇತ್ತೆ ಬಂದುಂಡು ಅಂಚದೆ ಅನ್ನು ಕುಡೊಂಜಿ ಕಡಿ ಓಪನ್ ಇತ್ತೀನಿ ಎಂಕುಲು ಮಲ್ದಿನತ್ತು ಓಪನ್ ಇತ್ತಿನೆಟ್ಟು ಉಲಾಯ್ ಪೋದು ಅನ್ನು ವೀಡಿಯೋ ಮಲ್ತೀನಿ ಒಂದು ಮಠದ ಪಿರ ಸೈಡ್ದ ಮೂಲು ಭೂತರಾಜರನ್ನ ಆರಾಧನೆ ಮಲ್ಪುನು ಮುಂದೆ ನಾನು ವೀಡಿಯೋ ಮಲ್ದಿನ ಉದ್ದೇಶದಾದ ಪಂಡ ಎಂಕಲ್ನ ಕಿನ್ನಿದ ಒಂಜಿ ನೆನಪುಗೋಸ್ಕರ ನೆಟೆ ಮಟ್ಟೋಕೆ ಎಂಕುಲು ಏನು ಸುರುಟ್ಲ ಪಂಡ್ಲಕ ಪೇರು ಪೂರ ಪತ್ತೊಂಬರೊಂದಿತ್ತ ಕಿನ್ನೆ ಇತ್ತ ಅಂಡ್ ಇತ್ತೆ ಮಠ ಮೂಲು ಬಂದುಂಡು ಹೆಚ್ಚದು ಬರ್ಪುಜೆರು ಏಪಲವರ ಬರೊಂದಿಪ್ಪು ರಾತೆ ಅಪುರ ನೆನಪುಗೋಸ್ಕರ ನಾನೊಂಜಿ ಒಂದು ವೀಡಿಯೋ ಮಲ್ದಿನಿ ಬೊಕ್ಕ ಮಡ್ಡಿದ ರೆಸಿಪಿ ಪಾಡ್ದಿತ್ತೆ ಮಟ್ಟೊತ್ತಿಕ್ಕುನ ಪ್ರಸಾದದ ಅವೆಟ್ಲ ತೂತು ಜರಂಡ ಐತ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ಕ್ಲೀನ್ ಅದು ನೀಟಾದುಂಡು ನೆಟದ ಪೂರ ಜಾಗ ಮಟ್ಟದ ವಿಡಿಯೋ ಪೂರ ಕಂಪ್ಲೀಟ್ ಆಂಡ್ ಇಲ್ಲಂಚಿ ಎಂಕುಲು ಇಲ್ಲದಂಚಿತೆ ಪೋಂದುಲ್ಲ ಒಂದು ಎಂಕಲ್ನ ಊರ್ದ ಗೋವಿಂದರ್ನ ಅಂಗಡಿ ಬಂದು ಅರ್ನ ನೆನಪುಗೋಸ್ಕರ ಎಲ್ಲ ಏನೊಂದೊಂಜಿ ವೀಡಿಯೋ ಮಲ್ದಿನಿ ಅಂಚನೆ ಎಂಕಲ್ನ ಊರುಡು ಕೋಡ್ದಪ್ಪುದ ಸಾನ ಒಂದು ಐತೆಲ್ಲ ವೀಡಿಯೋ ಮಲ್ತೆ ವೀಡಿಯೋ ಲೈಕ್ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ